ಇತ್ತೆ KSRTC bus ಇಟ್ಟುಲ್ಲ ಮುನ್ನಾರ್ ಹೋಗ್ತೀನಿ ನನ್ನ ಇತ್ತೆ ಅರ್ಧ ಗಂಟೆ ಪರೊಂದಿತ್ತು ಯಾಂಡ ಅನ್ಬೋದು. ಕೊರು ಕೊರು ಆಯ್ ಕೊರು ಆಯಲ್ಲ ಪರಡು. ಆ ಪರಿವಾರ ಬೇಗ ಅವತ್ತು ನನ್ನ ಅರ್ಧ ಗಂಟೆ ಉಂಟು ಬಸ್ ಪೋಯರ. ಅದ್ರ ಸ್ಪೆಷಲ್ ಪ್ಲೇಸ್ ಅದು ಇಪ್ಪೊಡು ಪಂಡ ಘಾಟ್ ಸೆಕ್ಷನ್ ಉಂಟು. ನಮ್ಮ ಕೊಡಗು ಪೋಪಿನ ರೋಡ್ ಆ ಟೈಪ್ ಉಂಟು. ಎಕ್ಸೈಟ್ ಅದು ಉಳ್ಳೆ ಯಾಣ್ ಮಾತ್ರ ಶಾಸ್ತ್ರ ಎದುರು ಉಳ್ಳೆ ಎಂತ ಉಂಟು ಫ್ರಂಟ್ ಸೀಟ್ ಅದು. ಓಕೆ, ನಮ್ಮ ಫುಲ್ ರೆಡಿ ಆದಲ್ಲ. ಚಾವು ಬಂದು ವಿಡಿಯೋ ತೋರ್ಪಾಗ ಎಂಟು ಸೀಟ್ಗಳು ಒಂದ ಜನ ಉಂಟು, ಜನ ಬರೋದು ಉಂಟು. ಕರ್ನಾಟಕದ ಒಳ್ಳೇರು ಇಂಚಿಂದ 3-4 ಅವರ್ ಇದೆಯಾ ಅಂತ ಗೊತ್ತಿಲ್ಲ. 3 3.5 3.5 ಅವರ್ ಇದೆ ಅಂತ ಹೇಳಿದ್ದು. ದಾದನ ಎಂಕ್ಲ ಗೊತ್ತಿತ್ತು ಟೈಮಿಂಗ್ಸ್ ಎತ್ತುಂಡು ಬಂದು ಎಂಕ್ ಒರೆ ಪಂಡೆ 4 ಅವರ್ ಉಂಡು. ತೂಕ 2:45 ಬಸ್ ಹೋಗ್ತೀನಿ. ಮುಲ್ಪ ಅಂಡ ಮೂಜಿ ಗಂಟೆನ ಬತ್ತುಂಡ ಏತ್ ಪೋರ್ತು ಟೈಮ್ ವೇಸ್ಟ್ ಅಲ್ಲ. ಮುಲ್ಪನೆ ಟೈಮ್ ವೇಸ್ಟ್ ಆಗ ಬಸ್ ಇಟ್ಟು ಟೈಮ್ ವೇಸ್ಟ್. ಮತ್ತೆ ಫ್ರಂಟ್ ಸೀನ ಫ್ರಂಟ್ ಸೀಟ್ అయినట్టు ಒಂಚೂರು ಜಾಲಿ ಇಪ್ಪು ಬೊಕ ಗೊತ್ತು ಚಿಂಕ್ ಇಂಚ ಉಂಡ ಅವಲ evening scene, evening sunset scene ಮಾತ ತಿಕ್ಕೊಂಡು ತೋಜೋಡು ಘಾಟ್ ಸೆಕ್ಷನ್ ಪೋನಾಗ. ತೂಕ ಅದಾಪುಂಡು ಬಂದು ಲೇಡೀಸ್ ಸೀಟ್. ನಾನು ಮೈಸೂರಲ್ಲಿ 2 ಅವರ್ ಜರ್ನಿಂದ ಬಂಡತ್ತ 2 ಅವರ್ ಹತ್ತು 5 ಅವರ್ ಜರ್ನಿ ಉಂಡಿಗೆ ಕೆಎಸ್ಆರ್ಟಿಸಿದು. ಇತ್ತೆ 2 ಅವರ್ ಅಂಡಣ್ಣ 3 ಅವರ್ ಬಾಕಿ ಉಂಡು. ಇತ್ತೊಂಜಿ ಮೈನ್ ಬಸ್ ಸ್ಟಾಪ್ ಉಂತದೇರು. ಇತ್ತು 5 ಮಿನಿಟ್ಸ್ ಮಾತ್ರ ಗೊತ್ತುಚ್ಚಿ. ನನಲ ಉಂಡು ಬೋರ್ಡ್ ಆತೆ ಮುನ್ನಾರು ಏತ್ ಲಾಂಗ್ ಉಂಡ. ನಮ್ಮ ಪೋವೊಂದುಲ್ಲ, ಒಂದು ವೀಡಿಯೋ ದೆಪ್ಪೆರ್ಲ ಆಪುಜಿ. ದಾಯೆ ಪಂಡ ಬಸ್ ರಶ್ ಉಂಡು. ಇತ್ತೆ ಇತ್ತೆ ಮಾತ ಮಾತ ಪೋತೇರು. ದಾಯೆ ಪಂಡ 5 ಮಿನಿಟ್ ಬ್ರೇಕ್ ದಾದನ ಆಲ್ಮೋಸ್ಟ್ ಫುಲ್ ರಶ್ ಉಂಡು ಈ ಬಸ್. ಇತ್ತೆ ಮಾತ್ರ ಒಂಚೂರು ಖಾಲಿ. ವೀಡಿಯೋ ದೆಪ್ಪೆರ ಆಪುಜಿ. ಈ ಚರದ ಇಜ್ಜಿ ಮೂಳು ನಾಲೈದು ಜನ ಉಂತೊಂದಿತ್ತೇರು ಎನ್ನ ಕೈತಲ್. ದಾದ ಮಲ್ಪುನು ತೂಕ, ವೀಡಿಯೋ ಕಂಟಿನ್ಯೂ ಮಲ್ಪುದ. Amazing place, amazing place ಅಲ್ಪ. ನಲ್ಲ ಉಂಡ ಬೇತೆ ನಿಜ. ಮುಲ್ಪ ಅಡ್ಡ ಒಳ್ಳೇರು ದಾದ ಮಲ್ಪಿನಿ ವೀಡಿಯೋ ದೆಪ್ಪೆರ್ಲ ಆಪುಜಿ ಅತ್ತ. ಹಾಂ, ಅಡ್ಡ ಉಂಡು ಬೇತೆ. 2.5 ಗಂಟೆಗೆ ಇದಾಡ್ದ ಇತ್ತೆ 7.5 ಗಂಟೆ ಆಂಡ್, 7:25. ಮುಲ್ಪ ರೋಡ್ ದಾಲ ತೋಜಿ. ಈ ಜನ ಎಂಚ ಕೊಂಡಪೆರ ಈ ಜನಕ್ಕೆ ಗೊತ್ತು. ವಾ, ಫುಲ್ ಘಾಟ್ ಸೆಕ್ಷನ್ ಅದ. ಗಾಡಿ ಬರ್ಪುನ ಅಡ್ಡ ಇಡ ಮಾತ್ರ ತೋಜುಂಡು, ಬೇತೆ ದಾಳ ತೋಜಿ. ರೋಡ್ ತೋಜಿ, ನಿಕ್ಲೆಗ್ ತೋಜ ತೋಜಿ ನಾನ ಪಂಡ್ಲೆ ದಾದಲ್ಲ ಎಂಕ್ ತೋಜಿ ಸತ್ಯ. ಗಾಡ್ದ ಎಂದು ಅಡ್ಡ ಹಿಡ್ದು ಬೋರ್ಡ್ ಅತ್ಯ ದಾದಡ ಆವಡು ದಾದನ್ಲ ಆವಡು. ಇತ್ತೆ ಕ್ಲೈಮೇಟ್ ಪಂಡ 20 ಡಿಗ್ರಿ ಸೆಲ್ಸಿಯಸ್ ಆತಂಡು. ಸ್ನೋ ಫುಲ್ ಉಂಡು. ಚಳಿ ಆಗ್ಬಿಟ್ಟು ದಾದ ಮಲ್ಪುಂಡು ಬರ ನನಲ ಉಂಡು ತೋಜೋಡು. ಕರೆಕ್ಟ್ ಗೊತ್ತಿದೆ ನನ್ನ ಒಂಜಿ 10 ಕಿಲೋಮೀಟರ್, ಪತ್ತತ್ತು ಜಾಸ್ತಿ ಇರ್ಬೋದು. ಒಂಜಿ ಕಾಲು ಗಂಟೆ ವಾವ ವಾ ಚಳಿ ಬರ್ತದೆ ಮಾತ್ರ ರೋಡ್ ತೋಜಿ. ಒನ್ ವೇ ಎಂಚ ಕೊಡಪೇರ. ಮತ್ತೆ ರೋಡ್ ಒಂಜಿ ನೈಸ್ ಉಂಟು ಅದೆಲ್ಲ ಉಂಟು. ಓ ನೆಟ್ ದಾಳ ತೋಜದ ರೋಡ್ ಅಂದಾಜಿ ಕೊಂಡೋಗ್ತೀನಿ. ವಾ, ಎದುರು ದಾಳ ತೋಜಿ. ಚಳಿ. ಚಳಿ ಹೊತ್ತಿದ್ದು ಮಂಡತ್ತ ಆಗಲ್ಲ ಬರ ಅಂಟು 10 ಮಿನಿಟ್ ತಾತಿ ಉಂಡತ್ತ. ಡ್ರೈವರ್ ಇತ್ತೆ ಬಾತಿರ್ಜಿದೆ ಯಾಕಡೆ ಬಾತಿರ್ದಿತ್ತು. ಇತ್ತೆ ಘಾಟ್ ದಕ್ಷಿಣ ಐನಟ್ಟ ಬಾತಿರ್ಜಿದೆ. ಹಾಂ, ಓಕೆ. ನಾನು ಕನ್ನಡಿಗ ಅಂದಿದೆ. ಬಾತಿರಿಯರು ಕನ್ನಡಿ ತೋಚಿದ್ದೀರು ಆ ಜನ ಸೈಡ್ ಮಿರರ್. ಓ ಜಪ್ಪುನಿ ಆಡ್ಡ ಪಾವು ಗಿಡ್ಡು ಇತ್ತೆ ಗಟ್ಟೆ ಆಯ್ತು. 7 ಗಂಟೆ 35 ಮಿನಿಟ್, 7 ಗಂಟೆ 35 ಮಿನಿಟ್ ಅಂಡು. ಅವ ಆಲ್ಮೋಸ್ಟ್ 7.5 ಗಂಟೆ. ಅಬ್ಬ, ಎತ್ತಿಯ ಇದು ಕೆಎಸ್ಆರ್ಟಿಸಿ ಡಿಪ್ಪೋ. ಊಫ್, ಚಳಿ ಹೊತ್ತು ದಾಪು ಜೊತೆ. ಮತ್ತೆ ಸ್ಲೀಪರ್ ಜಪ್ಪು ನೀನು, ಸ್ಲೀಪರ್ ಬಸ್ ಇಟ್ಟಿದ ತೂಕ ಎಂಚ ಉಂಟು. ಫಸ್ಟ್ ಟೈಮ್ ಜಪ್ಪುನಿ. ಆ ಇಂದು ಸ್ಲೀಪರ್ ಟ್ರೈನ್ ದಾವಳಿ ಅತ್ತ. ಎ ಸಿ ಅದೆಲ್ಲ ಉಂಟ ಕಮ್ಮಿದ ಎಂಕವಲವಿಯ ಒಟ್ಟರಾಸಿ ಜತ್ತಿನ ಉಂಡು, ನಿದ್ರೆ ಬರು ಏಡ. ನಾನು ಎರಡು ದಾಯ ಕಡ್ಕ ಮೂಲ್ ಜಪ್ಪೊಳ್ಳಿ ತಿರ್ತಿಯಾನಿ. ಆ ಒಂದು ಸಹ ಮೋಜಿ ಕಾಫೆ ತಿರ್ತಿಯಾನ. പഠിക്കാൻ പറ്റുമോ? ಎಂಕ ಪೋಡಿ ಅವರ പഠിക്കാൻ ಚಮ್ಮರ್ ವಾಂಡುಂಡು.